ಜೀವನ ಏತು ವಿಚಿತ್ರ. ಕೆಲವರು ಏತೇ ಬೇನೆ ಕೊರುಂಡಲ ಅಕಲೆ ಪ್ರೀತಿ ಕಾಲಿ ತಿಕ್ಕೊಂಡು, ಕೆಲವರು ಜೀವನ ಪೂರ ಪ್ರೀತಿ ಕೊರುಂಡಲ ಅಕಲೆಗೂ ಬೇನೆನೆ ತಿಕ್ಕೊಂಡು. ನಮಸ್ಕಾರ ಮಾತಿರಿಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಇನ್ನಿತ ವಿಡಿಯೋ ಒಂಚೂರು ಡಿಫ್ರೆಂಟ್ ಆಗಿ ಸ್ಟಾರ್ಟ್ ಮಲ್ಪುಗ ಫೀಲ್ ಆಂಡ್ ಅಂಚೆನೆ ಎನ್ನ ಮನಸ್ಸುಡಿತ್ತಿನಂಚಿನ ಒಂಜಿ ಫೀಲಿಂಗ್ ನಿಕಲ್ಡ ಪನರ ಇತ್ತು ಐಗೋಸ್ಕರ ಇಂಚ ಶುರು ಮಲ್ತೆ ಎಂಚ ಫೀಲ್ ಆಂಡ್ ಪಲ್ಲೆ ಬೊಕ್ಕ ಇತ್ತೆ ಎನ್ನ ವಿಡಿಯೋ ತುನಾಗ ನಿಕಲ್ನ ಮನಸ್ಸು ಇಂಚೊಂಡು ಮಸ್ತ್ ಖುಷಿಟ್ಟುಲ್ಲೆ ಅಂದುಲ್ಲರ ಅಥವಾ ಮಸ್ತ್ ಬೇಜಾಡುಲ್ಲೆ ಎರಾ ಎಂಕ್ ದಾದನಾ ಪಂಡದು ಮನಸ್ಸಿಗೆ ಬೇಜಾರು ಮಲ್ತೊಂದುಲ್ಲೇರು ಎನ್ನ ಲೈಫುಡು ನನ್ನ ಒಂತೆ ದಿನ ಖಾಲಿ ಟೆನ್ಷನೇ ಉಂಡು ಎಂಚಾಂಡಲ ಒಪ್ಪಡು ಕಮೆಂಟ್ ಮಲ್ತು ಪಲ್ಲೆ ನಿಕಲ್ನ ಬೇಜಾರಕ್ಕೆ ತಕ್ಕಂತಿನ ರಿಪ್ಲೈ ಒಂಚೂರು ಖುಷಿ ಆಪುನ ಲೆಕ್ಕ ರಿಪ್ಲೈ ಎನ್ನ ತ್ರೂಡ್ದು ಬರ್ಪುಂಡು. ಅದರ್ವೈಸ್ ಕೆಲವರ ಪನರ ಆಪುಜಿ ವಿಡಿಯೋದ ಮುಖಾಂತರ ನಿಕಲ ಮನಸ್ಸು ಖುಷಿ ಆಪುನಂಚಿನ ರಡ್ಡು ಪಾತಿರ ಖಂಡಿತವಾದ್ಲ ಪನ್ಪೆ. ವಿಡಿಯೋ ಅಂತೂ ಶುರು ಆದ್ರೆ ತೂವೊಂದು ಉಪ್ಪಲೆ ವಿಡಿಯೋ ಶುರು ಮಾಡ್ತಿದ್ದೀನಿ ನಾನು ಫೆಬ್ರವರಿ 1 ಗುರುವಾರ. ಪೂರ ಅಡಿಗೆ ಕೆಲಸ ಆಯ್ಬೊಕ್ಕ ಕಿಚನ್ ಕ್ಲೀನ್ ಮಲ್ಪುನಾಗ ಇಂಕ ಮಸ್ತ್ ಬೋರ್ ಆವದಿತ್ತು. ನಿಕಲ್ ನೆನಪಾಂಡು ಕ್ಯಾಮ್ರಾ ಆನ್ ಮಲ್ತೆ ಕೆಲಸ ಮಲ್ತೊಂದುಲ್ಲೆ ಕಿಚನ್ ಕ್ಲೀನ್ ಆದು ರೂಮ್ಲ 1 by 1 ಕ್ಲೀನ್ ಮಲ್ತದ ಆಂಡು ಥರ್ಸ್ಡೇದ ವಿಡಿಯೋ ಕ್ಲಿಪ್ಪಿಂಗ್ ಆತೆ. ಒಂದು ನೆಕ್ಸ್ಟ್ ಡೇ ಫ್ರೈಡೇ ತನೀಶ್ ಅಂತೂ ಫುಲ್ ಎಕ್ಸೈಟೆಡ್ ಆದು ರೆಡಿ ಆತೆ. ಶಾಲೆಗೆ ಪೊಪ್ಪುನ ವಿಡಿಯೋ ಆಯ್ತು, ಬಟ್ ಶಾಲೆ ಹಿಡಿದು ಕುಂದಾಪುರಗೆ ಟ್ರಿಪ್ ಹೋಗೊಂದುಲ್ಲೇರಿ ಆಯ್ತು ವಿಡಿಯೋ ಒಂದು 50 ರೂಪೀಸ್ ಉಂಡಕ್ಕೆ ಇರ್ಲ ಜೋಕುಲ್ ಬರ್ತಾರೆ ಗೊತ್ತಾ. ಬಾಯ್ ತನೀಶ್ ಬಾಯ್. ಮುಲೈ ಪುತ್ತಾಯ್ತಾ ಒಂದು ಫ್ರೈಡೇ ಕತ್ತಲೆದೋ ವಿಡಿಯೋ ಕ್ಲಿಪ್ಪಿಂಗ್ ಆವೆ. ತನಿಷನು ಎಂಕುಲ್ ಶಾಲೆ ಹಿಡ್ದು ಲೆತೊಂದು ಬತ್ತಿ ಬೊಕ್ಕ ಬಟ್ ಆ ಟ್ರಿಪ್ಪಿಗೆ ಪೋದಿತ್ತೈತೆ. ಶಾಲೆ ಬತ್ತು ಮುಟ್ಟುನಾಗ ಒಂಜಿ 8:30 ದಾದನ ಆದಿತ್ತನು ಯಾಲ ಮೇಲ ಪೋದ ಆ್ಯಂಡ್ ಪಿಕ್ ಮಲ್ತದ ಇಲ್ಲಾಗ ಲೆತೊಂದು ಬತ್ತ ವನಸ್ಲ ಬೊಚ್ಚಿ ದಾಲಾಲ ಬೊಚ್ಚಿ ಎಂಕು ಫುಲ್ ಟಯರ್ಡ್ ಆತು. ನಾನು ಜೆಪ್ಪೆ ಪಂಡೆ ఒక ಪ್ರಾನ್ಸ್ ಉಂಡು ಬಾಲೆ ಪನಿ ಕೊಡ್ಲೆ ಒಂಚೂರು ಉಂಡುದು ಬೇಗ ಜೆತ್ತೆ. ಒಂದು ಸ್ಯಾಟರ್ಡೇ ಕಾಣಿದ ವಿಡಿಯೋ ಕ್ಲಿಪ್ಪಿಂಗ್ ದೇವೇನ ಪದ್ಯ ಆ್ಯಂಡ್ ಪಾಡ್ವೆ ವೆಂಕಟೇಶ್ವರ ದೇವೇನ ಪದ್ಯ ಅವನು ಎಂಕು ಮಸ್ತ್ ಇಷ್ಟ. ಎಂಕು ನಾರಾಯಣ ದೇವಿಯರ್ ಇಷ್ಟ, ಅವ್ರು ಊರು ಉಪಡಿತ್ತಂಡಲ್ಲ ಇಷ್ಟ. ಕೃಷ್ಣ ರಾಮ ವೆಂಕಟೇಶ್ವರ ಊರು ಉಪಡಿತ್ತಂಡಲ್ಲ ಎಂಕ ಆರ್ಪಂಡ ಮಸ್ತ್ ಇಷ್ಟ. ಅಂಚನೆ ಇನಿ ಯಾನಿಕಲ್ಡ ಒಂಜಿ ವಿಷಯದ ಬಗ್ಗೆ ಪನರೆ ಉಂಡು. ಇನ್ನಿತ್ತ ಟಾಪಿಕ್ ಒಂಜಿದೆ ತೊಂದೆ ಟಾಪಿಕ್ ದಾದ ಪಂಡ ಪೊಣ್ಣು ಪಂಡ ಸ್ಫೂರ್ತಿ, ಪೊಣ್ಣು ಪಂಡ ಜ್ಯೋತಿ ಇಂಚ ಬೇತೆ ಬೇತೆ ಪದಲೆಡು ಅಲೆನು ವರ್ಣನೆ ಮಲ್ಪೊಲಿ. ಪೊಣ್ಣು ತ್ಯಾಗ ಬೊಕ್ಕ ಶ್ರಮಡ್ದು ಮಾತಿರೆಗ್ಲ ಮಾದರಿ ಆಪೊಲು. ಪೊಣ್ಣು ಸಮಾಜದ ಕಣ್ಣು. ಪೊಣ್ಣಡ್ದು ಮಾತ್ರ ಒಂಜಿ ಕುಟುಂಬದ ಬೊಕ್ಕ ಸಮಾಜದ ಏಳ್ಗೆ ಸಾಧ್ಯ ಅಂದು ಪನ್ಪುನ ನಿಕುಲ್ಕೇಂದುಪ್ಪರು. ಆಂಡ ಕೆಲವೇರು ನನಲಾ ಅಲೆನು ದೊಂಕುನ ಅವಮಾನ ಮಲ್ಪುನ ಪ್ರಯತ್ನ ಮಲ್ತೊಂದೆ ಪುವೆರು. ದಾದ ಮಲ್ತುಂಡಲ ಆಲ್ನ ಛಲ ಬೊಡ್ಪುಜೊಲು. ಅಂಚನೆ ಆಲ್ನ ಮನಸ್ಸುಡಿತ್ತಿನ ಪ್ರೀತಿ ಕಡಿಮೆ ಮಲ್ಪುಜೊಲು. ಕರುಣೆ ಪನ್ಪುನವು ಏಪಲ ಆಲ್ನ ಹೃದಯಡು ಉಪ್ಪುಂಡೆ. ಒಲ್ಪ ಛಲ ತೊಜಪಾವಡು, ಏರೆಗು ಪ್ರೀತಿ ಕೊರಡು, ಏರೆಗು ಕರುಣೆ ತೊಜಪಾವಡು ಪೂರ ಆಪುಣ್ಣಗು ಗೊತ್ತುಪ್ಪುಂಡು. ಎಂಕಾಪುಂಡು ಒಂಜಿ ವೇಳೆ ಈ ಪ್ರಪಂಚಡು ಪೊಣ್ಣುಲೆ ಇತ್ತಜಿಂಡ. ಈ ಪ್ರಪಂಚಡು ಪ್ರೀತಿ ಬೊಕ್ಕ ಕರುಣೆ ಇತ್ತದಂದು ಇಲ್ಲಡು ಅಲಿಗು ಏತೇ ಕಷ್ಟ ಬೇನೆ ಉಪ್ಪಡು ಆಲು ಮಾತ್ರ ಖುಷಿಟ್ಟು ಆ ಇಲ್ಲನು ನಡಪಾವಲು. ಕೆಲವೇರ್ ಪನ್ಪೆರು ಇತ್ತೆದ ಪೊಣ್ಣುಲು ಜೋರಪ್ಪ ಅಂದು ಜೋರುಲ್ಲೇರು. ಆಂಡ ಒರ ಗರ್ವಡು ಪಾತೆರಿನ ಪೊಣ್ಣೆ ಮನದಾನಿ ಕಾಂಡೆ ಅನಗ ಮಾತೆಲ್ಲ ಮರತದು ಖುಷಿಟ್ಟು ಪೋಲು. ಆ ಗರ್ವ ಆ ಕ್ಷಣಕ್ಕೆ ಮಾತ್ರ. ಆತು ಗರ್ವದ ಪೊಣ್ಣಾಂಡಲ ಅಲೆನು ಸಮಾಧಾನ ಮಲ್ತು ಕೋಪ ಕಡಿಮೆ ಮಲ್ಪವನ ಕೆಲಸ ಕಷ್ಟ ಅತ್ತು. ದಯಪಂಡ ಆಲ ಹೃದಯ ಸ್ವಾಭಾವಿಕವಾದಿ ಮೃದು ಉಂಡು. ಅಂಚೆನೆ ಅಲೆನು ಖುಷಿಟ್ಟು ದೀಪುನ ಕೆಲಸ ಇಲ್ಲದ ಕಲ್ಲ ಆದುಪ್ಪುಂಡು. ಇಲ್ಲದ ಕುಲಲಿ ನೆಂಚ ತೂಪೆರ ಐಕ್ ತಕ್ಕ ಆಲುಪ್ಪುವಲು. ಪೊಣ್ಣು ಕನ್ನಡಿದ ಲೆಕ್ಕ ನಿಕಲ್ನ ಕ್ರಿಯೆ ಆಂಡ ಆಲ್ನ ಪ್ರತಿಕ್ರಿಯೆ. ಮಲ್ಲಕುಲು ಏಪಲ ಪನ್ಪೇರು ಒಂಜಿ ಪೊಣ್ಣನ ಕಣ್ಣೀರು ಅಥವಾ ನುಟ್ಟಿಸಿರು ಏಪಲ ಎಡ್ಡೆ ಅತ್ತು ಅಂದು ಅವು ಸತ್ಯವಾಯಿನ ಪಾತೆರನೆ. ನಿಕಲ್ನ ಇಲ್ಲದ ಪೊಣ್ಣು ಅವು ಅಪ್ಪೆ ಬೊಡೆದಿ ಅಕ್ಕ ಮೆಗ್ದಿ ಏರ್ಲ ಆದುಪ್ಪು ಅಕಲೆ ನೆಂಚ ತೂವೊಂದುಲ್ಲರು ಅಂದು ಒರ ಎನ್ನಲೆ
ಅಕಲ್ನೊಟ್ಟು ನಿಕಲ್ನ ನಡವಳಿಕೆ ಸರಿ ಇಜ್ಜಿಂಡ ಸರಿ ಮಲ್ತೊಂಡ್ಲೆ. ಮನಸಾರೆ ಅಲೆನು ಸ್ವೀಕರಿಸಾಲೆ, ಅಲೆನು ಖುಷಿಟ್ಟು ಉಪ್ಪು ಲೆಕ್ಕ ಮಲ್ಪುಲೆ. ಅಪಗ ಏತೋ ಸರಿ ಆಲ ಖುಷಿತ್ತ ಮೋನೆ ತೂದು ಒವೇ ಕೆಲಸಗು ಪೋಪುನ ಇಲ್ಲದ ಆಂಜೋಲೆಗ್ ಆವಂದಿನ ಕೆಲಸ ಆಪುಂಡು. ನಿಕುಲ್ ಪೋಟಾಂಡ ಅವರ ಪರೀಕ್ಷೆ ಮಲ್ತು ತೂಲೆ. ಅಂಚನೆ ಪೊಣ್ಣುಲ್ಲ ಆತೆ ಕೋಪ ಹಠ ಕಡಿಮೆ ಮಲ್ತದು ಇಲ್ಲದ ಖುಷಿಗೋಸ್ಕರ ಉತ್ಸಾಹ ಹಿಡ್ದು ಖುಷಿಟ್ಟು ಇಲ್ಲನು ನಡಪಾವಡು. ಒವೇ ಕಷ್ಟಗ್ಲ ಕುಗ್ಗಂದೆ ಬತ್ತಿನ ಕಷ್ಟಲು ಪೋಪುಡು ಎಡ್ಡೆ ದಿನ ಬರ್ಪುಡು ಅಂದು ಎನ್ನದು ದುಂಬು ಪೋವಡು. ನಿಜವಾದ ಇಲ್ಲದ ರಕ್ಷಣೆನೇ ನಿಕುಲು ಪೊಣ್ಣುಲು. ನಿಕಲ್ನ ಖುಷಿಕ್ ತಕ್ಕ ಇಲ್ಲದ ಏಳಿಗೆ ನೆನಪುಪ್ಪಡೆ. ಇದು ಮಾತ ಖಾಲಿ ಪೊಣ್ಣುಲ ಬಗ್ಗೆನೆ ಪಂಡರು ಆಣುಲ ಬಗ್ಗೆ ದಾಲ ಪನ್ಪುಜರ ಆಣುಲೆಗ್ ದಾಲ ಪಂಜಾಡ ಎಂಕಲೆಗ್ ಬೇಜಾರ ಆಪುಣಂದು ಅಕುಲ್ ಎನ್ನೆರಡ ಆಣುಲ್ನ ಬಗ್ಗೆಲ ಪನರೆ ಮಸ್ತುಂಡು. ದಾಯ ಪಂಡ ಆಣುಲ್ನ ಬಗ್ಗೆ ಎಂಕ್ ದಾದ ಎನ್ನುಂಡು ಪಂಡ ಅಕುಲ್ ನಿಜವಾದ ಬೆನ್ಪುನ ಅಕಲೆಗೋಸ್ಕರ ಅತ್ತೆ ಎತ್ತು ಅಕುಲ್ ಬೆನ್ಪುನೇ ಇಲ್ಲಗೋಸ್ಕರ ಅಕಲ್ನ ಬೊಡೆದಿಗೋಸ್ಕರ ಅಕಲ್ನ ಜೋಕುಲೆಗೋಸ್ಕರ ಅಕಲ್ನ ಅಪ್ಪೆ ಅಮ್ಮಗೋಸ್ಕರ ಇಂಚ ಅಕಲ್ನ ಪುಗೆಲ್ದ ಮಿತ್ತು ಒಂಜಿ ಜವಾಬ್ದಾರಿ ಅನ್ನು ಉಂಡು. ಅಕುಲ್ ಬೆನ್ಪುನ ಅಕಲೆಗೋಸ್ಕರ ಅತ್ತೆ ಎತ್ತು ಇಲ್ಲದ ಕಲೆಗೋಸ್ಕರ ಅಕಲೆಗೊಂಜಿ ದದಾಂಡಲ ಮನಸ್ಸಿಗೆ ಬೇನೆ ಆಂಡ ಅಥವಾ ಕಣ್ಣಡು ಕಣ್ಣೀರ್ ಬರ್ಪುಣು ಅಂದು ಆಂಡಲ ಅಕುಲು ಓಲಾ ಪೋದು ಬುಲ್ತುದ್ ಬರೋಡು ಅಕಲ್ನ ಮನಸ್ದ ಬೇನೆ ಅಕುಲೆಗ್ ಪನರನೆ ಎಜ್ಜಿದಾಯ್ ಪಂಡ ಅಕುಲ್ ಆಣುಲು ಪಂಡ ಕಲ್ಲುದ ಲೆಕ್ಕ ಒಪ್ಪೋಡು ಅಂದು ಪನ್ಪುನ ಒಂಜಿ ಭಾವನೆ. ಅಕಲ್ನ ಕಷ್ಟ ಏರೆಗ್ಲ ತೋಜುಜಿ ಅಂಚಾದು ಆಣುಲ್ಲ ಖುಷಿಟ್ಟು ನಮ್ಮ ತೂವೋ ನೋಡು ಅಕಲ್ನ ಬೇನೆ ದಾದ ಅಂದ ಅರ್ಥ ಮಲ್ತೋ ನೋಡು. ಆಣಲ್ನ ಪಂಡ ನಿಕಲ್ನ ಖಂಡನೆ ಆದಿತ್ತುಂಡ ಅಥವಾ ಪೊಪ್ಪ ಅಣ್ಣ ಮೆಗ್ಗೆ ಏರ್ಲ ಇತ್ತುಂಡಲ್ಲ ಹಠ ಮಲ್ತದ ಅವು ಬೋಡು ಒಂದು ಬೋಡು ಅಂತ ಕೇನರೆ ಬೆಲೆ ಅಕಲ್ನ ಕೈಟ ಅಂಡ ಸಾಧ್ಯ ಅಂಡ ಅಕುಲ್ ಮಾತೆಲ್ಲ ಕುರ್ಪಾವೇರೆ ಅವೇನು ಪೊಣ್ಣುಲ್ಲ ಅರ್ಥ ಮಲ್ತೋ ನೋಡು. ಎನ್ನ ಉದ್ದೇಶದಾದ ಪಂಡ ಪೊಣ್ಣುಲೇನ ನಮ್ಮ ಏತು ಪೊರ್ಲುಡ್ ತೂಪ ಅವೇ ರೀತಿ ಅಕುಲು ಆತೆ ಪ್ರೀತಿ ಐಡ್ದು ಹೆಚ್ಚಾಯಿನ ಪ್ರೀತಿನೇ ಪೊಣ್ಣುಲ್ ಕೊರ್ಪೇರು. ಅಂಚೆನೆ ಹಠ ಮಲ್ಪುನ ಪೊಣ್ಣುಲ ಆದಿತ್ತುಂಡ ಆಣುಲ್ನ ಬೇನೇನು ಅರ್ಥ ಮಲ್ತೊಂದು ಅಕಲ್ನ ಕಷ್ಟ ತಕ್ಕ ನಮ್ಮ ತಗ್ಗದು ಬಗ್ಗದು ನಡುತ್ತುಂದು ಇಲ್ಲನ್ ಸುಧಾರ್ತು ಕೊನೋಡು. ಎನ್ನ ಉದ್ದೇಶ ಈತೆ ಇತ್ತೆಲ್ಲ ಕೆಲವು ಆಣುಲು ಅಥವಾ ಕಂಡನೆ ನಕುಲ್ ನನಲ ಪೊಣ್ಣುಲೆಗ್ ಹಾಕೊಂದು ನೆರೊಂದು ಪುರ ಒಪ್ಫೇರ ಅವು ಪುರ ಮಲ್ಪೋಚಿ ನಿಕಲ್ನ ಇಲ್ಲದ ಪೊಣ್ಣುಲೇನು ಖುಷಿಟ್ಟು ತೂಲೆ ಅಕಲ್ನ ಅಪಗ ನಿಕಲ್ನ ಜೀವನಡು ಏಳಿಗೆ ಖಂಡಿತವಾದ್ಲ ಆಪುಂಡು. ಇದೇ ಅನ್ನೋದ ಉದ್ದೇಶ ಆದಿತ್ತೀನಿ ಬೇತೆ ದಾಲ ಇಜ್ಜಿ ಇನ್ನಿತ ವಿಡಿಯೋ ನಿಕಲೆಗ್ ಸ್ಪೆಷಲ್ ಅನ್ ಫೀಲ್ ಆಂಡ ಕಮೆಂಟ್ ಸೆಕ್ಷನ್ ಕಮೆಂಟ್ ಮಲ್ತು ಪಲ್ಲೆ. ಥ್ಯಾಂಕ್ ಯು ಸೋ ಮಚ್. ದದಾಂಡಲ ಬೇಜಾರಾದಿತ್ತಿನ ಕ್ಷಮಿಸಾಲೆ ಫಿರತಿಕ್ಕು ಆಯ್ನಾತು ಬೇಗ ಲಟ್ಸ್ ಲವ್.